ಹಾಯ್ ಹಲೋ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಯಾನತ್ತೆ ನಿಕ್ಲಿಗೆ ಇನಿ ಸೋಯಾಬೀನ್ ಬಿರಿಯಾನಿ ಮಂತಂದಲೆ ಬಲೆ ಲೆಟ್ಸ್ ಗೋಯಿಂಗ್. ಸ್ಟವ್ ಆನ್ ಮಂತದ್ದು ನೀರು ಕೊದ್ದಿರದಿಕ್ಕ ನೀರು ಕೊದ್ದಿರ ನೀರು ಒಯ್ಕೊಂತೆ ಕಾಯಿ ಮುಂಚಿಲ ಚೂರು ಉಪ್ಪುಲ ಪಾಡ್ಗ. ಸೊ ನೀರು ಬಾಯ್ಲ್ಡ್ ಅನ್ನಗ ನಮ್ಮ ಒಂಜಿ ಸೋಯಾಬೀನ್ ಪಾಡ್ಗ. ಸೊ ಸೋಯಾಬೀನ್ ಪಾಡ್ದು ಒಂಜಿ 5 ನಿಮಿಷ ಕೊದ್ಯಾಡೆ ಕೊದ್ದಿದಾಯಿ ಬೊಕ್ಕ ದೆಬ್ಗ ಎಣ್ಣೆ ಪಾಡ್ದಂತೆ 5 ಟೇಬಲ್ ಸ್ಪೂನ್ ದತ್ತು ಎಣ್ಣೆ ಪಾಡೋದು. ಎಣ್ಣೆ ಕೊದ್ದಿನಾಗ ಗರಂ ಮಸಾಲ ಚಕ್ಕೆ ಮತ್ತು ಫ್ಲವರ್ ಏಲಕ್ಕಿ ಜೀರಿಗೆ ಪಾಡ್ಗ. ಇತ್ತೆ ಅಂತೆ ಕಟ್ ಮಾಡಿಬಿಟ್ಟು ನೀರಲ್ಲಿ ಮಿತ್ತೆ ಪಾಡೋಣ. ಬ್ರೌನ್ ಕಲರ್ ಬಂದಾಗ ಫ್ರೈ ಮಾಡ್ಕೊಳ್ಳಿ. ಈತ ಬ್ರೌನ್ ಆಗ ಲೋ ಫ್ಲೇಮ್ ಮಾಡ್ಕೊಳ್ಳಿ ಗ್ಯಾಸ್ ಲೋ ಫ್ಲೇಮ್ ಅಂತದ್ದು ತೀರ ನಮ್ಮ ಅಂತೆ ಫ್ರೈ ಮಾಡ್ಕೊಂಡು ಜಾಸ್ತಿ ಮಂಜಲ್ ಆಯ್ನೆ ಬ್ರೌನ್ ಆಯ್ನೆ. ಸೊ ಇದು ಬ್ರೌನ್ ಆಯ್ನೆ ಯಾವ ಗ್ಯಾಸ್ ಆಫ್ ಮಾಡುವ. ನಮ್ಮ ಆಯ್ತಾ ಆಯಿಲ್ ದೆತ್ತ. ಸೊ ಅದು ಅಲ್ಲಿ ಮುಂಚಿದ ಪುಡಿ 2 ಚಮಚ ಬೊಕ್ಕ ಮಂಜಳದ ಪುಡಿ 1 ಚಮಚ ಬಾಡಿ. ಸೊ ಅಂತ ಫ್ರೈ ಆವಡೆ. ಸೊ ಇತ್ತೆ ನಮ್ಮ ಕರ್ಡ್ ಮೊಸರು ಪಾಡ್ದ 1 ಕಪ್ ಮೊಸರು, ಉಪ್ಪು ಪಾಡೋದು. ಮೊಸರ ಗಟ್ಟಿ ಗಟ್ಟಿ ತಿನ್ನ ಪೂರ ಬುದ್ದು ಬೇಗೆ ಫುಲ್ಲು ಕ್ಲೀನ್ ಆವಡು. ನಮ್ಮ ನೀರು ಬಾದಿತ್ತು ನಾನು ಉಪ್ಪು ಬೇಯರ ಪಾಡ್ಗ. ಸೊ ನೀರು ಲುಂಬೆರ ಬರುತ್ತೆ ಅಂತ ಪಡ್ತು ಬದಲರೆ. ಸೊ ಬಾಸುಮತಿ ಬಿರಿಯಾನಿ ರೈಸ್ ಸೋಯಾಬೀನ್ ಪಾಡ್ದಂಡು. ಸೊ ಸೋಯಾಬೀನ್ ಪಾಡ್ದ ಇರೋಕ ಸರಿ ಫ್ರೈ ಮಾಡ್ತೀರ. ಡ್ರೈ ಆಯ್ನೆಲ್ಲ ಫ್ರೈ ಬಂದ್ಕೊಡು. ಹೈ ಫ್ಲೇಮಲ್ಲಿ ಫ್ರೈ ಮಾಡ್ತೀರ. ಸೊ ಇದು ಡ್ರೈ ಆಗ್ತದೆ. ಇದು ಡ್ರೈ ಆಗಿ ಫ್ರೈ ಮಾಡ್ಬೋದು ಸ್ಲೋ ಇಲ್ಲಿ ಅಂತದೆ ಗೊತ್ತಾ. ಮತ್ತು ನೀರು ಪಾಡ್ಗ ನೀರು ಪಾಡ್ದು ಒಂಚೂರು ರೋಸ್ ವಾಟರ್ ಪಾಡ್ಗ. ನಮ್ಮ ನುಪ್ಪುದೀತ. ಸೊ ಒಂದೊಂದು ಇದು ಬೇಯರ ಅಂದರೆ 50 to 60% ಬೇಯರ ಅನ್ನಗ ನೆಂದೆತ್ತೆ ಐಕ್ ಪಾಡೋಡು. ಮತ್ತು ನಮ್ಮ ತಡೆ ಇತ್ತು ನನ್ನ ಉಪ್ಪು ಐಕ್ ಪಾಡು ಅಡಿಗೆ ಉಪ್ಪು ಕಾಯಿನ ನೀರು ಹಾಕ್ತದೆ ಪಾಡು ಡೈರೆಕ್ಟ್. ಚೂರು ಬಿರಿಯಾನಿ ಮಸಾಲ ಪಾಡ್ದೆ. ಸೊ ನೀರುಳ್ಳಿ ಫ್ರೈ ಮಂತ ನೆನಪಾಂಡೆ. ಸೊ ಈ ಒರಿದ ಎಣ್ಣೆನು ಅಂಚೆನಂತೆ ಪಾಡ್ಗ ದಯಬಟ್ಟ ಇಜಿನ ಅಡಿಗೆ ಉಪ್ಪು ಗಟ್ಟಿ ಹಾಪುನು.
ಸೊ ಅದಕ್ಕೋಸ್ಕರ ನೆನು ಪಾಡ್ದು ಬಿಡ್ಕ ಐಬೊಕ್ಕ ಅಡಿಗೆ ದಮ್ಮುಡು ಬೇಯ್ಯಾಡು ಒಂಜಿ 10 ನಿಮಿಷ ಬೇಯೋಡು 10 ನಿಮಿಷ ಬೇಯ್ತಾ ಇರ್ಬೇಕು. ಸೊ ಬಿರಿಯಾನಿ ರೆಡಿ ಟು ಸರ್ವ್. ನಮ್ಮ ಬಿರಿಯಾನಿ ರೆಡಿ ಆಂಡು. ಸೊ ಕೈಲಿ ಪಾಡೊಂದಿಲ್ಲ ಅವರ ಅಡಿ ಹಿಡ್ದು ಮಸಾಲೆ ಪೂರ ದೇತದ ಅಡಿಗೆ ಮಿಕ್ಸ್ ಮನ್ಪುಗ. ಸೊ ಯಾನು ಒಂತೆ ಮಿಕ್ಸ್ ಮಂತೊಂದುಲ್ಲ ಈಗಲೇ ಸರಿ ಮಿಕ್ಸ್ ಮಂತೊನ್ನೆ. ಹಾಯ್ ತುಯ್ಯರ ಮಾತ ವೀಡಿಯೋ ತುಯ್ಯರು ಬಿರಿಯಾನಿ ಇಂಚಾತನು ಪಲ್ಲೆ ತುಕ ಸಾರಿ ನಡುಟು ಕೆಲವು ವಿಷಯ ಪಣ್ಣಗ ವೀಡಿಯೋ ಮನ್ಪೆರ ನೆನಪಿಜ್ಜಾನು. ಸೊ ನೆಕ್ಸ್ಟ್ ವೀಡಿಯೋ ಕರೆಕ್ಟ್ ಬರುವುದು ಅಲ್ಲ ಅಡುಗೆ ಮಲ್ತೆಂಡ. ಸೊ ನನಗೆ ಹೊಸತ್ತ ಟ್ರೈ ಅನ್ನ ಬಿರಿಯಾನಿ. ಸೊ ಎಡ್ಡಾತನು ಟೇಸ್ಟ್ ತುಯ್ಯ. ಸೊ ನಿಕ್ಲೆಗ್ಲ ಮಲ್ತು ತುಲೆ ಎಡ್ಡಾವು ದಾಲ ಗೊತ್ತಾಯ್ಜಿನ ಕಮೆಂಟ್ ಇಟ್ಟು ಪಾಡ್ಲೆ ತೂಕ ಆನ್ಸರ್ ಕೊರ್ಕ. ಓಕೆ ವೀಡಿಯೋ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಅಡಿಗೆ ಮಂತ ತೂಲೆ ಎಂಚಾತನಂದು ಬೊಕ್ಕ ಬನ್ನೆ ಪನೊಂದು ನೆಕ್ಸ್ಟ್ ಅಡಿಗೆಗೆ ತಿಕ್ಕಗ ಬಾಯ್ ಟೇಕ್ ಕೇರ್ ಲವ್ ಯು.